ಅಲೆ ಮೂಲು ತುಲೆ ಯಾನ್ ಕೋಡೆ ಕಡೆದಿತ್ತಿನ ಬಂಗ್ ಬಂದ ತುಲೆ ಎಂಚ ಉರ್ಗುದು ಬೈದಿನಿ ಇಂದೆ ಐಡ್ದು ಪೂರ ಪಿದೆ ಬೈದುಂಡು ಅವು ಅಲೆ ತುಲೆ ಬಾರಿ ಲಾಯ್ಕಡ್ ಉರ್ಗುದು ಬೈದುಂಡು. ಇತ್ತೆ ಯಾನ್ ಅವೆನ್ ಏನ ಮಲ್ಪೆ ಪಂಡ ಒಂಜಿ ಡಬ್ಬಗೆ ತೊಂದು ಒಂತೆ ಬಂದೊನು ವಾಪರೆಗಂದು ಕಲೆಪೆ ಬೊಕ್ಕದ ಬಂದೊನು ಪೂರ ಉಂಡತೆ ಯಾನ್ ಕಲೆದ್ ಗೆತ್ತ್ ದೀಪೆ ಬೊಕ್ಕ ಎದ ಬೋಡು ಅದಗ ವಾಪರ್ದು ನಮ ಅವೆನ್ ಮಲ್ಪರೆ ಆಪುಂಡು. ಐಕಿತ್ತಲೆ ಉಂದೆನ್ ಒಂತೆ ಕಲೆದ್ ಫ್ರಿಜ್ ಡ್ ದೀದ್ ಬುಡ್ಪೆ ಅವು ಕುಡೊಂಜಿ ಡಬ್ಬೊಗು ಪಾಡ್. ಅಲೆತ್ತೆ ಉಂದು ಬಂದ ಇತ್ತೆ ವಾಪರೆಗ್ ಕಲೆಯೆ ಉಂದು ಅಲೆ ಈತ್ ಬಂದ ಈತಿನ ಕಲೆದಿದ್ದೇನೆ ಫ್ರಿಜ್ ಡ್ ದೀವೊಂದುಲ್ಲೆ ಬೊಕ್ಕ ಮಿನಿ ಮಲ್ಪರೆ ಎದ ಬೋಡಾದಾಗ ಕಲೆಪಿನಿ ಮಲ್ಪುನು ಉಂದೆನ್ ಕಲೆಗಿತ್ತೆ ಚಾತ ಬಾಯಿಗ್ ಯಾವುಂಡು ಅಲೆ ಈತುಂಡಲೆ ಬಂದ ಚಲೋ ನಾನು ಮಲ್ಪೆ. ಅಲೆ ನಪ್ಪದ ಕಾವಲಿ ಬೆಚ್ಚ ಆಂಡ್ ಇತ್ತೆ ನಮ ಒಂಜೊಂಜೆ ಪಾಡ್ಕ ಇಂಚ ಅಲೆ ತೋಜ್ಪಾವೆ ಅಲೆ ತೂಲೆ ಅಲೆ ತೂಲೆ ಈತೆ ಪಾಡೊಡು ಬಸ್ ಅಲೆ ಇಂಚ ಪೂರೆಕ್ಲ ನಮ ಪಾಡ್ದವೆನ್ ಬೇಯರ ಬುಡ್ಕ ಇಂಚ ಪೂರೆಕ್ಲ ಚುಚ್ಚು ಚುಚ್ಚೂರು ಇದೇ ಬರ್ರೆ ಬರಲಿ ಚುಚ್ಚು ಚುಚ್ಚು ಪಾಡೊಡು ಎಣ್ಣೆ ಪಾಡೊಂದು ಬೊಕ ನಮ ಪಾಡ್ದೈತೆ ಪೂರ. ಅವೆಂಚ ಪೊರ್ಲುಡು ತಿರ್ಗಾರೆ ಬರ್ಪುಂಡು ಪೂಪುರ ಆತಂತು ತೂವೊಡು ನಮ ಅವೆಂಚ ತಿರ್ಗಾ ತಿರ್ಗಾ ಪಾಡ್ಕ ಜಾಸ್ತಿ ತೀಯಡವ ನಮ ಬೊಕ ಅಡಿ ಕಂಟುಂಡು ಐಕ್ ಯಾನುಂಡತೆ ಬೇಗನೆ ಅವೆನ್ ಇಂಚ ಪಾಡ್ವೆನ್ ಪೂರ ಪಾಡ್ದಿನಿಗಲೆ ತೋಜ್ಪಾವೆ ಅಲೆ ತೂಲೆ ಪೂರ ಪಲ್ಟಿ ಮಲ್ತಾನ ಇತ್ತೆ ಕಲೆಪೆನ್ ನನ ಒಂಚೂರು ಕಾಯಿ ಬೊಕ್ಕ ಕಲೆಕಾವೆ ನಮ ಅಲೆ ಉಂದಿತ್ತೆ ಕಾಯಿಡ್ ಸಮ ನಮ ಅವೆನ್ ಇತ್ತೆ ಕಲೆಕ ಬೇತೆ ಪ್ಲೇಟ್ ಜಾಸ್ತಿ ಕಪ್ಪಾಪಿನ ಬೊಡ್ಚಿ ಅಲೆ ಇಂಚ ಕಲೆಕ ತೂಲೆ ಬೊಕ್ಕ ಕುಡ ಪಾಡ್ಕ ನೆಕ್ಸ್ಟ್ ರೌಂಡ್. ಕುಡೋರೆಲ್ಲ ಪಾಡ್ದಿ ಅನವೇನು ಪಲ್ಟಿ ಮಲ್ತ್ ಪಾಡಿಯೆ ಅಲೆ ಮೂಲು ಚಟ್ನಿಲ ಕಡೆದಿ ಏನು ಅಂತ ದಾಯೆ ಒಂದು ಜಾಸ್ತಿ ಅಂತ ತೀಪೆ ಮಲ್ದಿಜಿ ತೀಪೆ ಇತ್ತಂಡ ನಮಕ್ ಅಂಚನೆ ತಿನೊಲಿ ಒಂದು ಜಾಸ್ತಿ ತೀಪೆ ಇಜ್ಜಿ ಅಂಚ ಅದೊಂತೆ ಖಾರ ಖಾರ ಚಟ್ನಿ ಇತ್ತಂಡ ಲಾಯ್ಕ್ ಆಪುಂಡೊಂದು ಮಲ್ದೆ ಚಲೋ ಅಲೆ ಬೆಚ್ಚ ಬೆಚ್ಚ ಅಪ್ಪೊಗು ಚಟ್ನಿ ರೆಡಿ ಬಲೆ ಚಾ ಪರ್ಕ. ಚಲೋ ತನ್ ಪಿದಡಿಯ ಶಾಲೆಗ್ ಬರ್ಸ ಜೋರ್ದ ಬರೊಂದುಂಡು ಐಕ್ ಒಂದು ಆಯನ ಅಪ್ಪ ಕೂಡ ಮಲ್ತಾನ ಅಪ್ಪ ಮಲ್ತದು ಚಟ್ನಿ ಬೇತನೆ ಕಡೆ ಆಯ ಕೂಡ ಕಾಂಡೆದ ಮಲ್ದು ತನ್ ಬೇತೆ ಕಡೆ ಬೊಕ್ಕ ಒಂದು ಚೀಲ ಪಾಡ್ದು ಬತ್ತೊಂಡೆ ನೀನು ಡಬ್ಬ ಪೂರತೆ ಚಂಡಿ ಆಪುಂಡು ಪೋನಾಗ ಬೊಕ್ಕ ಇತ್ತೆ ಯಾನಿನ 5 ನಿಮಿಷ ಬೇಗನೆ ಪಿದಡಿ ದಾಯೆ ಪಂಡ ಬರ್ಸಲುಂಡು ಹಿಂಗೆ ಫಾಸ್ಟ್ ಬ ಕೊಂಡ್ರೆ ಬಂದು ಬೊಕ್ಕ ಕೋಡೆ ಹೆಲ್ಮೆಟ್ ಎಲ್ಲ ನಾನು ಇಲ್ಲಾಗೆ ಪತ್ತೈದೀನಿ ದಾಯೆ ಪಂಡ ಅವು ಚಂಡಿ ಆಯ್ತಿತ್ತು ಪೂರ ಆಯ್ತು ಉಲಾಯ್ದ ಅಂಚ ಅವೇನು ಇಲ್ಲಾಗ ಪತ್ತೈದಿತ್ತೇನೆ ಇತ್ತು ಒಂಚೂರು ನುಂಗುದುಂಡು ನನ್ನ ಬರ್ಸದಾಗ ಇಲ್ಲಾಗೆ ಪತ್ತಾರೋಡ ಆಪುಂಡು ಉಲಾಯ್ ಚಂಡಿ ಏನು ಅಂಚನೆ ಡಿಕ್ಕಿ ಹಿಡ್ದು ಎಡವು ಬೊಕ್ಕಡೆ ವಾಸನೆ ಬರು ಪಂದ್ ಯಾನ್ ಇಲ್ಲಾಗ ಪತ್ತೈದಿತ್ತೇನೆ ಇತ್ತೆ ಪೂರ ಇಲ್ಲಿ ಮುಲ್ತುರ್ದೆ ರೆಡಿ ಅವನ್ ಪೋಪೇನ ಚಲೋ ಅಂಚಲ ಜೋರು ಬಡ್ಸಾರ ಒಂದು ಕತ್ತಲೆ ಬರ್ದು ಒಳ್ಳೆ ಗಾಲಿ ಎಲ್ಲ ಉಂಡಾಯ್ತು ಒಟ್ಟಿಗೆ ಅಂಚೊಪ್ಪುನಗ ಸ್ಕೂಟಿ ಪೋರೆ ಆಪುಜಿ ಫಾಸ್ಟ್ ಫಾಸ್ಟ್ ಪೋರೆ ಆಪುಜಿ ನಮಕ್ ಮೋನೆಗೆ ನಿರಟ್ಟುಂಡು ಐಕ್ ಯಾನ್ ಏನ ಮಲ್ಪೆ ಒಂಚೂರು 5 ನಿಮಿಷ ಬೇಗ ಬಿದ್ದಾಡ್ದ ಬೇಗ ಪೋದು ಮೆಲ್ಲ ಪೋಂಡೆಲ್ಲ ರಗಲ ಇಜ್ಜಿ ಬೊಕ ಲೇಟ್ ಬಿದ್ದಾಡ್ದು ರೋಡ್ ಬಲ್ಪುನ ಬೇರೆ ಇರಪೋಡು ಬೊಕ ಐಟ್ ಬಲ್ಪರೆಲ್ಲ ಆಪುಜಿತ್ತು ಐಟೆ ಈತ ಟ್ರಾಫಿಕ್ ತಾಗುಣತ್ತೆ ಬರ್ಸೋಗು ಅಂಚಾದ ಚಲೋ ರೆಡಿ ಆಯೆ ಚಲೋ ನಾನು ಚಾವಿಗೆ ತೊನ್ಗ ಮೊಬೈಲ್ಗೆ ತೊನ್ಗ ಇಲ್ಲದ ಚಾವಿಗೆ ತೊಂದ ಆಲ್ರೆಡಿ ಚಲೋ ಹೆಲ್ಮೆಟ್ ಲೆತೆ ಟಿಫಿನ್ ಒಲ್ಲ ಒಂಜಿ ವಸ್ತು ಮದತ ಗುಡಿ ಆಯ್ನ ರೈನ್ ಕೋಟ್ ಬಾಲೆನ ಇತ್ತೆ ಬಂದಾಗ ಬಾಲೆಗೆ ರೈನ್ ಕೋಟ್ ಬೋಡತೆ ಯಾನ ಪಾತ್ರ ಪಾತ್ರ ಒಂದು ಬುರ್ದೆ ಬಿಟ್ರೆ ಇತ್ತೆ ಬುರ್ದು ಬಿಡ್ತಾರೆ ಪಾಪ ಬಾಲೆ ಇತ್ತೆ ಬನ್ನ ಚಂಡಿಪುರ ಇತ್ತೆ ಆಯಾಗ ರೈನ್ ಕೋಟ್ ಒಂದು ಇತ್ತಲ್ಲ ಸಂಬಂಧ ರೈನ್ ಕೋಟ್ ಕೊಡತ್ತೆ ಪಾಟ್ರೆ ಇಂದೇನೊಂದು ಚೀಲ ಹೊಡ್ದು ಇದು ಬುಡ್ಕ ಬೊಕ್ಕ ಚಲೋ ಚೀಲ ಹೊಡ್ದು ಅಂತ ಚಲೋ ಅಂತಿದ್ದಾವೆ ನಿಗಲೆ ಬೊಕ್ಕ ಸ್ಕೂಲ್ ಹೊಡ್ದು ಬತ್ತದು ಪೂರ ಫ್ರೆಶ್ ಆದ ತೂಪಾನ್ ಬೊಕ್ಕ ತಿಕ್ಕು ಚಲೋ. ಇತ್ತೆ ಸ್ಕೂಲ್ ಹೊಡ್ದು ಬತ್ತ ಆಣೆ ಕಲ್ಲ ಬತ್ತದ ಯಾನ್ ಆಯಾಗ ಅಪ್ಪ ಆವು ಪಂಡೆ ಆಯಾಗಿತ್ತಾನ ಅಪ್ಪ ಮಲ್ತು ಕೊರೊಂದುಲ್ಲ ಕೂಡ. ಅವು ಕಾಣೆ ಒಂತೆ ಬಂದ ಕಲೆದಿತ್ತೈತೆ, ಒಂತೆ ಫ್ರಿಜ್ ಹಿಡ್ದಿದ್ದು, ಒಂತೆ ವಾಪರ ಕಲೆ ಅವು ಬಂದ ಮುಗಿಂಡಿತ್ತೆ. ಆಗ ಡಬ್ಬ ಮಲ್ತು ಕೊರಿಯೇ ಬೊಕ್ಕ ಪೂರ ಮುಗಿಂಡಿತ್ತೆ. ಇತ್ತೈಕ್ ಉಂಬೆಗಿತ್ತಾನ ಕೂಡ ಫ್ರಿಜ್ ಹಿಡ್ದು ಕಲೆ ಇದು ಒಂತೆನೆ ಕಲೆ ಇತ್ತೆಗೆ ಏತ್ ಬೋಡ ಆತ ಕಲೆ ಇದೆ ಅನಿತ್ತೆ. ಈಗ ಒಂಚೂರು ಉಪ್ಪು ಬಾರ್ದಿತ್ತೆ ಕೂಡ. ಆಯಾಗ ಮಲ್ತು ಕೊರೊಂದುಲ್ಲ ಚೊಲ್ಲೆ ತಾಯ ಕೊರ್ಪ್ಯಾನ. ಆಯವೇನು ಚಟ್ನಿ ದೊಟ್ಟು ತಿನ್ನೊಂದಿಜ್ಜೆ ಮಾತ್ರ. ಆಯೆ ಕೆಚಪ್ ದೊಟ್ಟು ತಿನ್ನೊಂದುಲ್ಲೆ. ಆಯ್ಗೆ ಟೊಮೆಟೊ ಕೆಚಪ್ ಆರ್ದು ಕೊರಿಯಾನ. ಬೊಕ್ಕ ಎಂಕ್ ನುಪ್ಪುಂಡು. ಕೋಡದ ರಾತ್ರಿ ನುಪ್ಪು ಮಲ್ದಿನ ಉಂಡು ಎಂಕ್ ನುಪ್ಪು. ಅವೇನು ಒಂಚೂರು ಬೆಚ್ಚದಿ ಐತೆ ಕುಕ್ಕರ್ಡ್. ಬೊಕ್ಕ ಕೋಡ ರಾತ್ರಿ ಯಾನ್ ಪಂಡೈತೆ ಅಣ್ಣ ಮೀನ್ ಕನ್ಪೆ ಇಜುಂಡ ಏನ ಕೈಪುಂದು ಗೊತ್ತಿತ್ತಿಜಿ. ಬೊಕ್ಕ ಏನ್ ದಾಲ ಬೊಡ್ಚಿಂದು ಜೋರ್ ಬರ್ಸ ಶುರುವಾಣಿ. ಯಾನ್ ಮೀನ್ ಕಂಡ್ರೆಲ್ಲ ಪೋತುಜಿ. ದಾಲ್ ಮಲ್ತೀನಿ ನಾನು. ದಾಲ್ ಮಲ್ತದ್ದು ಬುರ್ಜಿ ಮಲ್ದಿನಿ. ಬುರ್ಜಿ ಮಲ್ತಿ ನಾವು ಬಾರ್ ಲಾಯ್ಕ್ ಆದಿತ್ತು ಬುರ್ಜಿ ಅಂಚ ಅದುಂಡತೆ. ಚಪಾತಿ ತಿಂಡ ಬುರ್ಜಿ ಇಡು. ಬೊಕ್ಕ ಒಂಚೂರು ನುಪ್ಪುಲ ಬುರ್ಜಿ ಇಡೆ ಉನ್ನಿ ಲಾಯ್ಕಣ ಅಂಚ ದಾ ಎನ್ನ ದಾಲ್ ಉಂಡತೆ. ಅಂಚನೆ ಒರಿದಲ್ಲ ಮೊಗಲಿರ್ಲಗೆ ತೊಂದು ಜರಳ ಅಂಚನೆ ಉಂಟು ದಾಲ್ ಅಲ್ಲ ತುಲ. ಅರ್ಧ ಕುಕ್ಕರ್ ಆತ ದಾಲ್ ಉಂಟು. ಇತ್ತಾನ ಐಕ್ ಇನಿ ಆಟಿಲ್ ಮಲ್ಪುಚಿತ್ತಾನ. ಈತ ದಾಲ್ ಉಂಟು ಪೊಕ್ಕಡೆ ಏನಕ್ಕೆ ವೇಸ್ಟ್ ಮಲ್ಪುನು. ಈತ ಇನಿ ಅವೇನೆ ದಾಲನು ಖಾಲಿ ಮಲ್ಪುಗ. ಇನ್ನಕ್ಕೆ ಯಾವು ಇಂಕಿತ್ತೆ ಇತ್ತನ್ ಮಧ್ಯಾಹ್ನ ಒಂಚೂರು ಪಾಡೋನೆ. ಬೊಕ ಬಯ್ಯಾಗ್ಲ ಯಾವ ಎಂಕಲೆಗ್. ಬೊಕ ಬಯ್ಯಾಗ ಏನಂಡಲ ಒಂಜಿ ಬಾಜಿ ಮಲ್ಪೊಡು ಚಪಾತಿಗ್. ಏನ ಉಂದು ತುಕ ಬೀನ್ಸ್ ಉಂಡು ಫ್ರಿಜ್ ಇಡು. ಹೆಂಗೆ ಮಾಡಿ ಕಂದಿನ ಬೀನ್ಸ್ ಕಂದಿನ ಪುಲಾವ್ ಮಲ್ಪರೆಗಂತ. ಪುಲಾವ್ ಮಲ್ದಿನ ಇಜ್ಜಿ. ಬೊಕ್ಕ ಐಕ್ ಅವು ಬೀನ್ಸ್ ಪೂರ ಉಂದು ಮಲ್ತದ್ದು ಬಾಜಿ ಮಲ್ಪೇನು. ಬೊಕ್ಕ ಯಾವ ಬೊಕ್ಕ ಬರ್ಸ ಪರ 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 ಬರ್ಸನೆ ಬರೋದುಂಡು. ಒಂಜಿ ದಾಲ ಮಲ್ಪುಲ ಬಡಿಸಿ ತೋಜುಂಡು. ಒಂಜಿ ಕೊಟ್ಟು ಬಾರ್ದು ತೋನ್ ಗೈಟಂದ ಆಪುಂಡು. ಚಲೋ ತಾಯಾಗ ಅಪ್ಪ ಕಾಯಿ ಅದು ಕೊರೊಂದುಲ್ಲೇನು ಆಯಾಗ ತಿನ್ಪಾವೆ. ಬೊಕ್ಕ ಯಾನ್ಲ ಚಟ್ನಿ ಕಡೆ ಏನಿತ್ತೆ ಮಗಕ್ಕೆ ಒಂದು ಕಡೆ ಆಯ್ತು ಚಟ್ನಿ ಅವಲ ಒಂತುಂಡು. ಐಕ್ ಯಾನ್ ಚಟ್ನಿಲ ಒಂದು ತಂಡಿತ್ತ ಕಡೆ ದಿನ. ಆಯಾಗ ಐಕ್ ಅವೇನು ಯಾನೇನ ಮಲ್ಪೆ ಪಂಡ ಒಂಚೂರು ಅಪ್ಪ ಮಲ್ತಿ ಅಲ್ಲ ಅವೇನ ತಿನ್ಪೆ. ಬೊಕ್ಕ ಚೂರು ನುಪ್ಪುನ್ಕ ದಾಲ್ ಉಂಡತೆ. ಚಲೋ ಎಂತ ಎನ್ನ ಸ್ಕೂಲ್ ಹಿಡಿದು ಬರ್ತದ ಪೂರ ಏನ ಯಾನ ಒಂಚೂರು ಫ್ರೀ ಇತ್ತಂಡ, ಚೂರು ಟೈಮ್ ಇತ್ತಂಡ ಯಾನು ಉಂದು ಉಂಡತೆ ಪೀಸಿಡ್ ಉಂದು ಮಲ್ಪುನು. ಒಂದು ಏನ ಪಂಡವು ಸಿಂಪಲ್ ಮ್ಯಾಥದ ಪೂರ ಕ್ವಶನ್ಸ್ ಉಪ್ಪುಂಡವು, ಸ್ಕೂಲ್ದವು ರಿಲೇಟೆಡ್. ಅವು ಒಮ್ಮೆನ ಅಕೌಂಟ್ ಉಪ್ಪುಂಡತೆ, ಐಟವು ಉಪ್ಪುನಿ. ಯಾನ್ ಅಂಚದ ಫ್ರೀ ಮಿನ್ ಇತ್ತಂಡೆ ಯಾನ್ ಉಂದು ಮಲ್ತೊಂದು ಕುದೋನು. ಐಟ್ ಈಸಿ ಉಪ್ಪುಂಡು ಪಂಡ ನಮ್ಮ ಪೂರ ಶಾಲೆಡ್ ಕಲ್ದಿನನೆ. ಬೊಕದಲ್ಲ ಸಿಂಪಲ್ ಸಿಂಪಲ್ ಮ್ಯಾಥದ ಪೂರ ಕ್ವಶನ್ಸ್ ಪೂರ ಉಪ್ಪುಂಡು. ಅವೇನು ಸಾಲ್ವ್ ಮಲ್ಪುರ ಉಪ್ಪುಂಡು. ಈಸಿ ಈಸಿ ಗೇಮ್ಸ್ ಐಟ್ ನಮಕ್ ಪಾಯಿಂಟ್ಸ್ ತಿಕ್ಕೊಡು. ಪಾಯಿಂಟ್ಸ್ ಉಂದಾದಿತ್ತಂಡ ದಾಲ ಒಂದಿಜ್ಜಿ, ಸರ್ಟಿಫಿಕೇಟ್ ತಿಕ್ಕೊಂಡು ಸ್ಕೂಲ್ ಹುಡ್ದು ಒಂಜಿ ಏನಂಡಲ ಉಂದು ಉಪ್ಪುಂಡು. ಆತೆ ಬೊಕ್ಕ ದಾಲ ಇಜ್ಜಿ. ಐಕೇನು ಒಂದೇನು ಸಾಲ್ವ್ ಮಲ್ತೊಂದು ಉಪ್ಪುಂಡು. ಅಲ್ಲೇ ಇಂಚ ಉಪ್ಪುಂಡು. ಡಿಫ್ರೆಂಟ್ ಡಿಫ್ರೆಂಟ್ ಉಪ್ಪುಂಡು. ಈಗ ಪ್ಲಸ್ ಮೈನಸ್ ಫ್ರ್ಯಾಕ್ಷನ್ ಉಪ್ಪುಂಡು, ಡೆಸಿಮಲ್ ಪಾಯಿಂಟ್ ಅವು ಒಂದು ಮಸ್ತ್ ಉಪ್ಪುಂಡು. ವರ್ಡ್ ಪ್ರಾಬ್ಲಮ್ಸ್ ನಮಕೇನ ಬಡವು ಸಾಲ್ವ್ ಮಲ್ಪುಲಿ. ಬೊಕ್ಕ ಐಟ್ ಪಾಯಿಂಟ್ಸ್ ತಿಕ್ಕೊಂಡು ನಮಕ್. ಚಲೋ ಆಯ್ತು ಅನ್ ಮಲ್ಪೆ ಆಯ್ತು. ಒಂಚೂರು ಫ್ರೀ ಉಲ್ಲೇನ ಅಂಚ ಅದೊಂದೇನು ಮಲ್ತೊಂದುಲ್ಲೇನ ಮಲ್ಪ ಚಲೋ. ಐಟ್ಲ ಕಾಂಪಿಟಿಷನ್ ಉಪ್ಪುಂಡು ಜೋಕುಲೆಗ್. ಓ ಎನ್ನ ಇತ್ತು ಸ್ಕೋರ್ ಈತಾತನ, ಎನ್ನ ಸ್ಕೋರ್ ಈತಾತನ ಅಂತ ಅಗುಲು ಪೂರ ಕಾಂಪಿಟಿಷನ್ ಪೂರ ಮಲ್ತೊಂದು ಉಪ್ಪೇರು. ಅಂಚದ್ದು ಇತ್ತವಿನ ಸಾಲ್ವ್ ಮಲ್ಪುಂಡು. ಫ್ರೀ ಉಪ್ಪುನಾಗ ಯಾನ್ ಸಾಲ್ವ್ ಮಲ್ಪುಂಡು. ಬೊಕ್ಕ ಆಯ್ ಬತ್ತಡ ಆಯ್ ಸಾಲ್ವ್ ಮಲ್ಪುವೆ. ಐಟ್ ಬೇತೆಲ ಉಪ್ಪುಂಡು. ಜೋಕುಲ್ನಲ ಒಂಜಿ ಗ್ರೂಪ್ ಉಪ್ಪುಂಡು, ಪ್ಯಾರೆಂಟ್ಸ್ನಗಲಿಗೆ ಬೇತೆನೆ ಉಪ್ಪುಂಡು ಕೂಡ ಉಂದು. ಅಂಚದ ಯಾನೊಂದು ಪ್ಯಾರೆಂಟ್ಸ್ನಗಲ ಮಲ್ತೊಂದು ಉಪ್ಪೆ ಕುದೊಂದು. ಬೊಕ್ಕ ಅವ್ಲು ಸ್ಕೂಲ್ ಮೀಟಿಂಗ್ ದಾಗ ಪನ್ಪೆರ್ ಅಗುಲು, ಹಾ ಉಮೆನ ಪ್ಯಾರೆಂಟ್ಸ್ ಈತ್ ಪಾಯಿಂಟ್ಸ್ ಮಲ್ದಿರ. ನಮಕ್ಲ ಖುಷಿ ಆಪುಂಡತೆ, ಜೋಕುಲೆಗ್ಲ ಖುಷಿ ಆಪುಂಡು. ಎನ್ನ ಪ್ಯಾರೆಂಟ್ ನಗುಲು ಈತ್ ಮಲ್ದೆರ್ ಅಂಚ ಅಗಲೆಗ್ಲ ಒಂಜಿ ಉಂದಾಪುಂಡು. ಎಂಕಲೆಗ್ಲ ಪ್ಯಾರೆಂಟ್ಸ್ನಗಲೆಗ್ಲ ಒಂದೊಂದು ಉಂದಾಪುಂಡು. ಯಾ ಯಾನ್ ಇತ್ ಸ್ಕೋರ್ ಮಲ್ದೆ, ಯಾನ್ ಇತ್ ಸ್ಕೋರ್ ಮಲ್ದೆ ಅಂಚ ಗಮ್ಮತ್ ಆಪುಂಡು. ಅಂಚ ಯಾನ್ ಫ್ರೀ ಉಪ್ಪುನಾಗ ಎದಲ ಮಲ್ಪುಜಿ. ಯಾನ್ ಎದಲ ಫ್ರೀ ಇತ್ತಗ ಯಾನ್ ಉಂದೆನ್ ಮಲ್ತೊಂದು ಉಪ್ಪೆ. ನೆಟ್ಲ ನಮಕ್ಲ ಒಂಚೂರು ನೆನಪಾಪುಂಡು. ಬಾ ಕಲ್ದಿನ ಪೂರ ಉಂಡತೆ ಪೂರ ಮದತ್ ಪೋದುಪ್ಪುಂಡು. ಇತ್ತೆ ಒಂಚೂರು ನೆನಪಾಪುಂಡು. ಯಾನ್ ಕೆಲವು ಸಲ ಇಂಚ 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 ಇಂಕ್ ನೆನಪುಲ ಉಪ್ಪುಜವು. ಅವೇನು ಮಲ್ತು ಮಲ್ತು ಮಲ್ತದು ಲಾಯ್ಕ್ ಆಪುಂಡು. ಟೈಮ್ ಪಾಸಿಗ್ಲ ಆಪುಂಡು ಆಪುಂಡು, ಲಾಯ್ಕ್ ಆಪುಂಡು. ಚಲೋ ಚಲೋ. ಎಂಕುಲೈತೆ ಕೂಡ ಬಿದಡಿಯಾ ಚಂಗು ಬೊಕ ಮಂಗು ಕುಡಂಜಿ ಮಂಗುನಲ ಸಂಬರ್ರೆ ಉಂಡು ಎಂಕಲೆಗ್. ಲಾ ಲಾ ಲಾ. ಚಲೋ ಚಲೋ ಎಂಕುಲು ಸ್ಕೂಲ್ ಹಿಡ್ದು ಬತ್ತ ಇತ್ತೆ ನಮ್ಮ ಒಂದು ಲಂಚ್ ಬ್ಯಾಗ್ ಪೂರ ದೀಕ ಚಲೋ. ಹಾಂ, ಸ್ಕೂಲ್ ಹಿಡ್ದು ಫಸ್ಟ್ ಏನು ಅಲ್ತಾರೆ? ಕೈ ಕಾರ್ದಕ್ಕೆ ಬೊಕ್ಕ ಅಂಗಿ ಪೂರ ಪಾಡೊಂಗೆ ತೊಂಡೇನು. ಹಾಂ, ಬೊಕ ಇತ್ತೆ ಏನು ಆಲ್ತಂದಲ್ಲ? ಇತ್ತೆ ಪೂರ ಒಂದು ಕಳ್ಳೆ ಒಂದುಲ್ಲೆ. ಹ್ಞೂ, ಡಬ್ಬ ತುಕ. ಅಪ್ಪ. ಅಪ್ಪ ತುಕ. ಅವೇನು ಅಪ್ಪದ ಚಪ್ಪ ಮಲ್ತಿತ್ತ ಇಂಕಲ್ಲ. ಅಪ್ಪ ಒಂಚೂರು ರಿಟರ್ನ್ ಬೈದಂಡೆ ದಾಯ ಮಗ. ಒಂದು ಕಟ್ಟೆ ಬೊಕ್ಕ ಒಂಜಿ ತಿತ್ತು ಬುಡ್ದಿತ್ತು. ಅಚ್ಚಾ, ಚಲೋ ತಾಯಿಗೆ. ಎಲ್ಲೋ ರೈಸ್ ಬೋರ್ಡ್ಗೆ ಎಲ್ಲೋ ರೈಸ್ ಮಲ್ಪ, ಎಲ್ಲೋ ರೈಸ್ ಮಾಡ, ಮಸಾಲ ರೈಸ್ ಲೆಕ್ಕ ಮಲ್ಪದಾಯ. ಏನ್ ತೋಜ? ಸೊ ಇತ್ತ ಗಂಟೆ ಆತಂಡು ರಾತ್ರಿದ 7:30, ಏಳರ ಗಂಟೆ ಆತಂಡು. ಯಾನಿತ್ತೆ ರಾತ್ರಿಗೆ ದಾಲ್ ಉಂಡೆ ಅನ್ ಪಂಡೆತೇನೆ. ದಾಲ್ ಉಂಡೆಕ್ ಅಂಚೊಂಚೂರು ಬೀನ್ಸ್ದ ಸುಕ್ಕ ಮಲ್ಪ ಅಂದ. ಅಡಿಗೆ ಬೀನ್ಸ್ ಸುಕ್ಕ ಬಾಜಿ ಮಲ್ಪೇಡ, ಚಪಾತಿ ತಿಂದ್ರೆ ಗಾಪ. ಸೊ ಇತ್ತ ಐಕೆ ಅನ್ನ ಮಲ್ತೊಂದುಲ್ಲೆ. నేను ಬೀನ್ಸ್ ಬರೋಣ ಐತೆ ದೆಕ್ಕದಿತ್ತೆ ಮೂರು ಉಡವೇನು ಇಂಚಿಡು ಒಗ್ಗರಣೆ ಎಲ್ಲ ದಿಯಾನ ಚಟಪಟ ಪನೊಂದುಂಡು. ಈಗ ಬೀನ್ಸ್ ಪೂರ ಪಾಡ್ಗನಮ್ಮ. ಸೊ ಈತೆ ಏನಿತ ವ್ಲಾಗ್ ಯಾನೊಂದು ಎಲ್ಲಿಯ ವ್ಲಾಗ್ ಯಾನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಎನ್ನ ಒಂಜಿ ದಿನದ ವ್ಲಾಗ್ ಎಂದು ನಾನು ನಿಗಲೆಗೆ ನೆಕ್ಸ್ಟ್ the vlog ತಿಕ್ವೆ. ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದ ಜರಾಗುಲಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇಂಕಲೆಗೆ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ. Thank you, bye.